ಭಾರಿ ಶೋಕದ ಸಭೆ ಪೂರ ಒಣಸಾದು ಮನಸ್ಸು ಕೊರ್ದು ಆಟಿಡು ಒಂಜಿ ದಿನ ಪೂರ ಒಟ್ಟು ಸೇರಿದರ ಅತ್ಯಂತ ಪವಿತ್ರವಾಯಿನಂಚಿನ ಕ್ಷೇತ್ರ ಮುರಾಣಿ ಓಟ್ ಆಂಡ್ ಗವರ್ಮೆಂಟ್ ಆಂಡ್ ಮುಖ್ಯಮಂತ್ರಿ ಆ ಮಂತ್ರಿ ಈ ಮಂತ್ರಿ ಪೂರ ಮಲ್ತೇರು ವಿಸ್ತರಣೆ ಒಂಜೊಂಜಿ ಜಿಲ್ಲೆಗೆ ಓರಿ ಉಸ್ತುವಾರಿ ಸಚಿವರನ್ನು ಮಲ್ತೇರು ದೇವೆರ್ಲಂಚನೆ ತುಳುನಾಡದ ಉಸ್ತುವಾರಿ ಏನಂದು ಬಂಡ ಅವು ಗುಳಿಗ ದೈವ ಇಡೀ ತುಳುನಾಡದ ಉಸ್ತುವಾರಿನ ತೋಣ್ಣ ದೈವ ಎಂಚಿನ ಬಂಡ ಅವು ಗುಳಿಗ ದೈವಗೆ ಉಲ್ಪದ ಉಸ್ತುವಾರಿ ಕೊಡ್ತೀರಿ ತುಳುನಾಡದ ಐಟ್ಲ ನಮ್ಮ ಶ್ರೀಮಂತ ರಾಜ ಗುಳಿಗ ಒಂಜಿ ಕ್ಷೇತ್ರಡುಲ್ಲ ಆಟಿಡು ಒಂಜಿ ದಿನ ಆ ಒಂಜಿ ದಿನ ಆಟಿಡು ನಮ್ಮ ಎಂಚಿನ ತೆರಿಯೋನ್ ಬನ ಅವು ಇಡೀ ದುಂಬು ಬೋಡು ದಯಪಣ್ಣಂಡ ನನ್ನದ ಜೋಕ್ಲೆಗೆ ಎಂಚಿನ ಅಂದು ಗೊತ್ತಾವಡು ಇನಿ ಸುರುತ ಪ್ರಾರ್ಥನೆಡೆ ನಮ್ಮ ಪಂಡ ಎನ್ನ ಪನ್ಪಿನದಾದ ಪೂರಲ ಹಿರೇನವೇ ಅಂಚಾದ ನಮ್ಮದ ಆಲಜ್ಜಿ ಈ ಆಟಿ ಕೂಟಲು ಪೂರ ದುಂಬೋಜ್ಜಿ ಜೀವನ ಕ್ರಮ ಆದಿತ್ತು ಇತ್ತೆ ಉದಾಹರಣೆ ಪಂಡ ಈ ಹೊಸ ಹೊಸತ್ತು ಪೂರ ವಿಷಯಲು ಬತ್ತದ ಪುಣ್ಯ ಈ ಆಟಿ ಪಂಡ ದಾದ ಇಂಚ ಕೂಟ ಮಲ್ತದು ನನತ ಜೋಕ್ಲೆಗೆ ತೆರಿಪಾವಡ ನೆಂಚಿನೊಂಜಿ ಪರಿಸ್ಥಿತಿ ಬೈದು ದುಂಬುದಲ್ಲೇ ಕೊಡು ಭಾರಿ ಬಂಗದ ಕಾಲ ಆಟಿ ಅಂಚಾದ ಅಕ್ಲು ಪೆಳತ್ತರಿ ತಿನ್ನೊಂದಿತ್ತೇರು ಪತ್ರಡ ತಿನ್ನೊಂದಿತ್ತೇರು ತಜಂಕ ತಿನ್ನೊಂದಿತ್ತೇರು ಪೂರ ತಿನ್ನೊಂದಿತ್ತೇರು ಅಂಡ ಇತ್ತ ವೈಜ್ಞಾನಿಕವಾದ ಸತ್ಯ ಆತಂಡ ದಯಪಣ್ಣದಂಡ ನಮ್ಮ ಹೃದಯಗ್ಲ ನಮ್ಮ ಶ್ವಾಸಕೋಶಗ್ಲ ನಮ್ಮ ಜೀರ್ಣಾಂಗ ಕೆಲಸಗ್ಲ ಭೂಮಿಗೆ ಬತ್ತು ಪುಟ್ಟಿ ಬೆಟ್ಟಿಗೆ ಕೆಲಸ ಪೆರಸುರು ಮಲ್ತೀನಿ ಅವನನ್ನೆಲ್ಲ ಮುಟ್ಟ ನಮ್ಮ ಐಕ್ ಉಪವಾಸ ಮಲ್ತಂಡ ಪುಣ್ಯ ಐಕ್ ಲೋಡಾವೋಂದಿಪ್ಪು ಐಕ್ ವರ್ಷಗೊರ ಜಠರನ ನಿಕ್ಲು ಕಂಪ್ಲೀಟ್ ಕ್ಲೀನ್ ಮಲ್ಪುಲೇ ಪಂಡದ ಆಟಿದ ಅಮಾವಾಸ್ಯದಾನಿ ಪಾಲೆದ ಕೆತ್ತೆದ ಕಷಾಯದ ಮೂಲಕ ನಮ್ಮ ಹಿರಿಯಕ್ಲು ಪಂಡದು ಕೊರಿ ದಾಯೆ ಪಾಲೆದ ಕೆತ್ತೆದ ಕಷಾಯ ಬರೋಡು ಪಂಡ ನಮ್ಮ ಮರಟ್ಟು ದಾಯೆ ಮರತ್ತ ಕೆತ್ತೆದ ಕಷಾಯ ಅನಿ ಬರೋಡು ಪಂಡ ಒಂಜಿ ಮರಟ್ಟು ಮೂಜಿನ ಮಣ್ಣದ ದೇವರನ್ನು ತುಯ್ಯ ನಮ್ಮ ವಿದೇಶಡಕ್ಲು ಲೆಪ್ಪುಣಿ ಖಾಲಿ ಟ್ರೀ ಇಂದು ಮಾತ್ರ ಒಂಜಿ ಮರನು ಅಂಡ ಎಂಕ್ಲು ಮುಳ್ಳೆಪ್ಪುಣಿ ಮೂಲತೋ ಬ್ರಹ್ಮ ರೂಪಾಯ ಬೇರೆಡು ಬ್ರಹ್ಮದೇವರುಳ್ಳೇರು ಐಕ್ ಬಾಲೆಗು ಸರಿಜಿಂದ ಬೇರೆ ತರೆದು ನಕ್ಕಾಲೆ ಮಧ್ಯತೋ ವಿಷ್ಣು ರೂಪಿಣಿ ಪಾಲನೆ ಕರ್ತೆ ವಿಷ್ಣು ಪುಣೆ ಅಂಚದ ಪಾಲೆದ ಕೆತ್ತೆದ ಕಷಾಯ ಬರಲಿ ರೋಗ ಬರಂದ ಲೆಕ್ಕ ಅಗ್ರತೋ ಶಿವರೂಪಾಯ ಮರತ್ತ ಕೊಡಿಟ್ಟು ಈಶ್ವರ ದೇವಿರುಳ್ಳೇರು ಲಯಕರ್ತನ ಮರತ್ತ ಕೊಡಿಟ್ಟು ದಾಯಕುಳ್ಳದೇರು ಬಂಡ ಹಿರೇ ಪುಣೆ ಅವಳು ಅಲ್ಪದ ಆಮ್ಲಜನಕ ಬಿಡುಗಡೆ ಆನಂದ ಮಾತ್ರ ಮೂಲ ನಮ್ಮ ಡಮ್ಮು ನಡಪುಂಡು ಅವು 19-20 ಇಸ್ವಿಟ್ಟು ಕರೆಕ್ಟ್ ಗೊತ್ತಾ ನಂಗೆ ಆಕ್ಸಿಜನ್ ಪಂಡದ ಆಯ್ತಾ ಅಂದ ದೇವರು ಬಾರಿ ಶೋ ಕಡೆ ಕಲ್ಪ ಅದು ಗೊರಿ ರಿಂಕ್ಲಿ ಹೆಜ್ಜಿಂದ ದುಂಬು ಅಕ್ಷಿ ಮಲ್ತಂಡ ಏರೋಲ್ಲ ಸುದ್ದಿ ದೇಪ್ಪಿಂದ ಲೆಕ್ಕ ಆಯ್ತಾನೆ 19-20 ಆಕ್ಷಿ ಮಲ್ತಂಡ ಬಯ್ಯಾಡ ಆಂಬುಲೆನ್ಸ್ ತುಂಬ ಹೊಂದಿತ್ತು ಪೂರ ಚೇಂಜ್ ಅವನು ಪೋಪು ದಯಪಂಡ ಜೀವನೋಡು ದೇವರು ಶಾಲೆಡಾಂಡ ಸುರುಕು ಪರೀಕ್ಷೆ ಪಾಠ ಮಲ್ಪೇರು ಬಕ್ಕ ಪರೀಕ್ಷೆ ಅನ್ಪೇರು ಜೀವನೋಡ ದೇವರು ಸುರುಕು ಪರೀಕ್ಷೆ ಕೊರ್ಪೇರು ಪಾಠ ಕಲ್ತೊಂಡ್ಲ ಪಂಡ್ಪೇರು ಕಲ್ತೊಂಡ ಎಡ್ಡೆ ಅಂಡ ಇನಿ ಪಾಠ ಕಲ್ತೊನ್ನೆ ಬಂಡ ನಮ್ಮ ಓಡೆಗೆ ಸೀಮಿತ ಮಲ್ತದ ಬಂಡ ಶಾಲೆಗೆ ಆನ್ಲೈನ್ ಆಣಿ ಕೊರೋನಾದ ಪಕ್ಕ ಶಾಲೆ ಇಜ್ಜಾಂಡು ಪೂರ ಶಾಲೆ ಬಂದು ಪಾರಿ ಒಳತ್ತಿನ ಶಾಲೆ ಮೊಕ ಇರ್ಲಜ್ಜಾಂಡು ಆನ್ಲೈನ್ ಕ್ಲಾಸ್ ಬರ್ತಂಡು ಆನ್ಲೈನ್ ಕ್ಲಾಸ್ ಒಂದು ಇಪ್ಪುಣಗ ಒಂಜಿ ಇಲ್ಲದ ಪೊಣ್ಣು 20 ನಿಮಿಷದ ಇಂಚಾನೆ ಉಂತೊಂದ ಅಪ್ಪ ಮಗ ಆಶ್ಚರ್ಯ ನನ್ನ ಇಡೀ ಕ್ಷೇತ್ರಕ್ಕೆ ಬಿನಿ ಕೇಣಗ ಅಂದ ಆಲೋಚನೆ ಮಲ್ಪುಣಕ್ಕೆ ದುಂಬು ಆಳ್ಡ ಕೇಂಡೇರಿಗೆ ದಾನೆ ಬಾಳ ಇಂಚ ಉಂತೊಂದ ಅವು ಆನ್ಲೈನ್ ಕ್ಲಾಸ್ ಡ್ಯಾನ್ಸ್ ಕ್ಲಾಸ್ ಆವೊಂದುಂಡು ಟೀಚರ್ ಇಂಚ ಉಂತುದೇರು ನೆಟ್ವರ್ಕ್ ಪೋತುಂಡು ಅವಳು ಅಂಚ ಅಂದುಲ್ಲ ಇಂಚನೆ ಬಾಯ್ ಕಾರು ತಿರ್ದು ಬಾಡೋಡೊಂದುಲ್ಲ ಜೋಕ್ಲೆ ಗೊತ್ತಿಜ್ಜ ಅಂದೊಂಜಿ ಪರಿಸ್ಥಿತಿ ಬರ್ತದೆ ದಾಯಗೊಂದು ಬತ್ತನಂದು ಗೊತ್ತಿಜ್ಜಿ ಅದಕ್ಕೋಸ್ಕರ ಈ ಆಟಿದ ವಿಷಯ ಇಂಚಿನ ಜೋಕ್ಲೆಗಿಂದು ಮರತ್ತು ಪೋಯರವಲ್ಲಿ ಪರತ್ತು ನೆಂಪು ಬೋಡು ಇತ್ತದುಲೆ ಡ್ರೈವಿಂಗ್ ಸ್ಕೂಲ್ಗೆ ಪೋನಾಗ ಈತೆ ಕಲ್ಪಾವಣೆ ಫಸ್ಟ್ ಗೇರ್ಡ್ ಗಾಡಿ ದೆಪ್ಪು ಸೆಕೆಂಡ್ ಗೇರ್ಡ್ ಮೂವ್ ಮಲ್ಪು ಗೇರ್ ಇಂಚ ಚೇಂಜ್ ಮಲ್ಪಡು ಕ್ಲಚ್ ಇಂಚ ಒತ್ತೋಡು ಬ್ರೇಕ್ ಇಂಚ ಒತ್ತೋಡು ಮಾತ್ರ ಪಣ್ಪುಣೆತ್ತಂದೆ ನಿಕ್ಕು ವಾಮಂಜೂರುಡು ನಾಯಿ ಅಡ್ಡ ದಿಕ್ಕೊಂಡು ಪಚ್ಚನಾಡಿಡು ಬೊಗ್ಗಿ ಅಡ್ಡ ದಿಕ್ಕೊಂಡು ಐಡ್ದು ವಾಮಂಜೂರು ಕಡತದ ಕುಲಶೇಖರದಂಚಿ ಪೋನಾಗ ಟಿಪ್ಪರ್ ಅಡ್ಡ ದಿಕ್ಕೊಂಡು ಏರ್ಲ ಪಣ್ಪುಜಿ
ಎಲ್ಲ ನಿಖಿಲ ಡ್ರೈವಿಂಗ್ ಲೈಸೆನ್ಸ್ ದೇತಂತ ಪೋರು ಗುದ್ದುಂಡ ಡ್ರೈವಿಂಗ್ ಶಾಲದ ಮಾಸ್ಟರ್ಗೆ ಫೋನ್ ಮಲ್ಪಲ ಕಜ್ಜಿ ಐವೆಕ್ಕೆ ಮಣ್ಪುಣೆ ಜೀವನ ಶಿಕ್ಷಣ ಓಲೋಲು ಎಂಚಂಚ ಟರ್ನ್ ಉಂಡ ಐನು ತೂ ಒಂದು ನಮ್ಮ ಜೀವನ ಪೊರ್ಲುಡೆ ಗುರಿಯತ್ತವನ ಉಂಡತ್ತ ಅವು ಜೀವನ ಐಕ್ಕಿ ಆಟಿ ಕೂಟೋಲು ಬುರ ದುಮ್ಮುಬುರ ಕಂಡಾಬಟ್ಟೆ ಗಡ್ದುಡು ನಡತೊಂದಿತ್ತು ಅಂಡ ಇತ್ತೆ ಇಂಚ ಸೇರ್ದು ಜೋಕ್ಲೆಗೊಂಚಿ ಗೊತ್ತಾವಡ ಆಟಿ ಪಂಡ ದಾಯಗ ಒಂಜಿ ವರ್ಷಡು ಒಂಜಿ ತಿಂಗೊಳ್ಡು ತಜಂಕ ತಿನ್ಲೆ ಪತ್ರಡೆ ತಿನ್ಲೆ ಬಾಕಿದ ತಿನ್ಲೆ ಪ್ರಕೃತಿ ದತ್ತವಾಯನಂಚಿನ ತಿನ್ಲೆ ದುಂಬುದಕ್ಲೆಗೆ ಇಜ್ಜಾಂಡು ಇತ್ತೆದಕ್ಲೆಗೆ ಉಂಡು ಅಂಡ್ಲ ಅವೇನು ತಿನ್ಲೆ ಎಂದು ದಾಯ ಬಂಡೇರು ಹೊರ ನಿಕ್ಲ ಜಠರ ಒಂಜಿ ಕ್ಲೀನ್ ಆದ್ ಫೈಬರ್ ಅಂಶ ಪೋದು ಐಟಿಚ್ಚದನ ಬೊಡ್ಚಾಂದನ ಪೂರ ಹೊರ ಒಂಜಿ ತಿಂಗೊಳ್ಡು ಕಂಪ್ಲೀಟ್ ಅವು ಒಂಜಿ ಕ್ಲೀನ್ ಆವಾಡು ಅನ್ಪುಣ ದೃಷ್ಟಿ ಅಂಡ ಇನಿದಾನೆ ಆತನದ ಬಂಡ ಈ ಪತ್ರಡೆ ಮಲ್ತು ಕೊರಂಡ ಕೆಲವು ಜೋಕ್ಲು ತಿನ್ಪೂಜ ಪರಂದು ಬೊಡ್ಚಿ ಇಲ್ಲಲು ఒక ತಜಂಕ ಬಂಡದಾಯ್ತ ಅಂದ ಹಳ್ಳಿದಾಗ್ಲೇ ಗೊತ್ತಿಪ್ಪು ಬಾಕಿದಾಗ್ಲು ಇನಿ ತಂತ್ರಜ್ಞಾನ ಕೈತಡೆ ವೈದ್ಯನಾತಿ ನಿಗ್ಲು ಬೊಂಡಾಗದ ಅಂಗಡಿಗೆ ಹೋದ್ ಕೇಳಲಿ ಸಹಜವಾದ ಬಿಡ್ತಾನೆ ಬೊಂಡದ ಅಂಗಡಿಗೆ ಹೋದ್ ಕೇಳಲೆಗೆ ಅಣ್ಣ ಬಾವೆ ಕಮ್ಮಿ ಇತ್ತನ ನೀರು ಜಾಸ್ತಿ ಇತ್ತನ ಬೊಂಡ ಕೊರ್ಲೆ ಟಕ ಟಕ ರಡ್ಡೆ ಬೊಟ್ಟು ಬೇರೆ ಬೊಂಡ ಕೆತ್ತದು ಕೊರ್ಪೇರು ಆ ಬೊಂಡ ಕರೆಕ್ಟ್ ಪುಣ್ಣ ಕೇಳಲೆಕ್ಕ ಅವೇ ಅಗ್ರಿಕಲ್ಚರ್ದ ವಿಷಯಡೆ ಪದವಿ ಮಲ್ತನ ಜೋಕಲ್ನ ಎದುರುಡೆ ರಡ್ಡು ಬೊಂಡದಿ ಅಕ್ಲಿ ಕೇಳನೆ ಗೂಗಲ್ ಹಲೋ ಗೂಗಲ್ 95% ಪಚ್ಚೆ ಕಲರ್ 5% ಬೊಟ್ಟ ಬೊಟ್ಟ ಬ್ರೌನ್ ಕಲರ್ ವಾಟ್ ಈಸ್ ದಿಸ್ ಕೋಕೋನಟ್ ಅವು ತಿರ್ಗದ್ ಪಣ್ಪುಂಡು ದಟ್ ಈಸ್ ಬಣ್ಣಂಗ ದಯಬಂಡ ಇನಿ ಪೂರ ತಂತ್ರಜ್ಞಾನದಲ್ಲ ಆಮೇಲೆ ನಾನು ಒಂಜಿ 2 ಸಮಯ ಒಂತ ಸಮಯ ಪವಾಡ್ ಆಮೇಲೆ ಸಾಯ್ತೇರು ಗೂಗಲ್ ದಾಯ್ತ ಅನ್ಪುಂಡು ಆತನಗ ಅವು ಪಣ್ಪುಂಡು ಕಾಲ್ ಯುವರ್ ಕುಟುಂಬ ಮೆಂಬರ್ಸ್ ಕುಟುಂಬದಾಗಲೇ ಕಾಲ್ ಮಲ್ತು ಪಣ್ಣು ದರ್ಬೇಕೊಂಡು ಅರ್ಕಾಟ ಪಾಡ ಬಣ್ಣಗ ನೆಟ್ವರ್ಕ್ ಪೋಂಡ ಅವು ಆಣಿ ಭರತನಾಟ್ಯದ ಪಣ್ಣು ಇಲ್ಲಕ್ಕನೆ ಪುಣಲ ಅವಳೆ ಬಾಕಿ ಅವಳು ಪ್ರಕೃತಿ ದತ್ತವಾದ ಪ್ರಕೃತಿ ದೇವರನ್ನು ತೂಪಣಂಚಿನ ಏಕೈಕ ದೇಶ ಇತ್ತು ನಾಂಡ ಅವು ನಮ್ಮ ಭಾರತದ ಪುಣ್ಯ ಭೂಮಿ ಬಂದುಲೆ ಐಕ್ಯ ಭಾರತನ ವಿಶ್ವಗುರು ಅಂದ್ರೆ ತೆರು ವಿದೇಶದ ವಿಶ್ವಗುರು ಮರನ್ ಆ ರೀತಿ ಲೆತ್ತ ಕಾಡು ನಕ್ಲು ಫಾರೆಸ್ಟ್ ಅಂದಲೆತ್ತ ನಮ್ಮ ವನದುರ್ಗೆ ಅಂದಲೆತ್ತ ನೀರಿನ ಜಲದುರ್ಗೆ ಅಂದಲೆತ್ತ ಒಣಸನು ಅನ್ನಪೂರ್ಣ ಎಂದಲೆತ್ತ ಪ್ರತಿ ಒಂಜೆಟ್ಲ ದೇವೇರಣ ದೂಪಣಂಚಿನ ಐಕೋಸ್ಕರ ಬಣ್ಣೆ ನನ್ನತ್ತ ಜೋಕ್ಲೆಗೊಂದು ಗೊತ್ತಾವಡು ಅಂಡ ಹಿಂಗ ಬಾರಿ ಖುಷಿ ಒಂದುಂಡು ಮೂರು ಆ ಹೊರ್ತಿ ಮಾತ್ರ ರೆಕಾರ್ಡ್ ಮಲ್ತೊಂದುಲ್ಲೇರು ಚೂರು ಬಕ ವಾ ಜೋಕಲ್ನಾಗ ಇಟ್ಲ ಮೊಬೈಲ್ ಇಜ್ಜಿ ಅವಂಜಿ ಬಾರಿ ಖುಷಿತ ಸಂಗತಿ ಐಕೋಸ್ಕರ ಈ ಜೋಕ್ಲೆ ಹಿಡ್ದಲ್ಲ ಜೋಕ್ಲನ ಅಪ್ಪೆಲ್ಲೆಗೆ ಅಮ್ಮೆರೆಗೆ ವಿಶೇಷ ಕೃತಜ್ಞತೆ ಸಲ್ಲಿಸ ಒಂದು ದೇವಂಡ ಇಜ್ಜಿಂದ ಯಾನು ಪಾತಿರ್ಲೆಕ್ಕಣೆಂದು ಒಂದಿಪ್ಪು പോയി ನಾವು ಕೆಲವು ಸರ್ತಿ ಎರೆಗೆ ಬೋಡ ಆಗ ಬೋಂದ ಏನ ಅಮ್ಮಗೆ ಬೋಂಡ ಸಮಸ್ಯೆ ಮರಣರಿ ಕಂಡನಿ ಅಂಚನೆ ಅಂಡು ಫೋನ್ ಇದು ಮೀಯರ ಬೊತ್ತಿ ಲಾಕ್ ಮಲ್ತೀಜಿ ಪುಣ್ಯಾತ್ಮಿ ಐಕೆ ಮೆಸೇಜ್ ಬರ ಹೆಸರು ಅಂಡು ಬಡದಿ ಬತ್ತ ತುಯ್ಯಲ್ಲೊಂದು ಈ ನಮ್ಮನೆ ಮೆಸೇಜ್ ಎಂಚಿನ ತುನಗಾಯ್ತು ಬರೋಂದುಂಡು 1.5 ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಯಾಕಿಲ್ಲ ಚಿನ್ನ ನನ್ನ ಮೇಲೆ ಕೋಪನ ಆಜಿ ವರ್ಷದ ಪ್ರೀತಿ ಬಿಡ್ದು ಪೋಪನ ಈ ಕಂಡನಿ ಡವ್ ಸಾಬುನ್ ಪಾಡ್ದು ನೀವೊಂದು ಲೆವಳಾಯ್ ಎಲ್ಲಿರುವೆ ಮನದ ಕಾಡು ಬರು ಪಸಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ನೀನು ಎಲ್ಲಿರುವೆ ಮೀದು ಬೈದಾಸರು ಒಚ್ಚೊಂದು ಬಣ್ಣಗ ಬೊಡೆದಿ ಬಂಡಲ್ ಇಲ್ಲಿರುವೆ ಅವೇ ಪದ್ಯನ ಕಂಡ ನಡಕೆ ಉಂಡಲ್ಲ ಅಲೆಗೆ ನನ್ನ ಬಯಕೆಯ ಎಂಕಿ ಸರ್ತಿ ಬಳ್ಳಿಯ ಈ ಬಚಂಗಾಯಿ ಕಡಪುಟ್ನೆ ಏರಿಯ ತುತ್ತನ ಬೈರಸಡೆ ಇಲ್ಲದ ಕುವೆಲ್ಗು ಬೋದಲಾಗಿನೇ ಆತ್ಮಹತ್ಯೆ ಮಾಡ್ತಾನೆ ನಿತ್ಯ ಬಂಡ್ಲೆ ನಮ್ಮ ಬಕವಣ್ಪ ದೇವರೇ ದಯ ಭಂಗಗೊರಿಯ ದೇವರೇ ದಯ ಭಂಗಗೊರಿಯ 18 ಲಕ್ಷ ಕೋಟಿ ಜೀವರಾಶಿಲೆಡು ನರಮಾಣ್ಯಗೆ ಮಾತ್ರ ರಡ್ಡು ಸಾಕೊರ್ನೆ ದೇವಿ ಸಂತಾನೋತ್ಪತ್ತಿ ದೊಡ್ಡಗೂ ಸಂಸ್ಕಾರ ಕಲ್ಪುಲ ಬಾಕಿದ ಪೂರ ಪ್ರಾಣಿಲಿಗೆ ಒಂಜೇ ಸಂತಾನೋತ್ಪತ್ತಿ ಮಾತ್ರ ಈಗದಲ್ಲ ಜವಾಬ್ದಾರಿ
ಅಂಚಾದು ಈ ನರಮನೆಗೆ ಜೋಕ್ಲೆಗೆ ಸಂಸ್ಕಾರ ಅಜ್ಜಿ ಪಣ್ಪಣ ಅವಾಗ ಸಂಸ್ಕಾರ ಬರಡು ಅಂಡ ಒಲ್ಪಡ್ದು ಶಾಲೆ ಗೊತ್ತಾಂಡ ನಂಗೆ ಇಂಚಿನ ಶಾಲೆ ಲಾಕ್ಡೌನ್ ಪೂರ ಕರಿ ನಡೆದಕ್ಕೆ ಒಂದು ಶಾಲೆಗೆ ಓದಿತ್ತೆ. ಅವಳು ಹೆಡ್ ಮಾಸ್ಟರ್ ಪಂಡೇರಿ ಕಳ ಇವರು ವಿಠಲ್ ಮಾಸ್ಟರ್ ಅಂತ ಒಂದು ಬೊಂಡಾತ ಗೇಟ್ ದಾಡೆ ಎತ್ತನಾಗ ಪಂಡೀರಿ ರಾಜೇಶ ಕೆತ್ತೀತ ಶಾಲೆ ಕತ್ತಿಜ್ಜ 10 ನಿಮಿಷ ಕರಿದ್ರೆ ಅಡ್ಡು ಬೇಯ್ಪಾಯಿನ ಕೆತ್ತಿ ಬತ್ತು ಹೊರಿ ಟೀಚರ್ ಕೇಂದಿರು ಬೊಂಡ ಎಲ್ಲಿ ಉಂಟ ನೀವು ಹೇಳಿದಲ್ಲ ಕೆತ್ತೀತ ಸುರುತ್ತ ಬೊಂಡ ಬೋತು ಪಂಡನಮ್ಮ ಟೋಟಲ್ ಇತ್ತದ ಜೋಕ್ಲಿಗೆ ಮೆಮೊರಿ ಕಾರ್ಡ್ ಉಂಡತ್ತಂದೆ ಆಟಿಯ ಬಡ ಎಂಚಿನ ಅವಂಜಿ ತುಳುನಾಡದ ಸಂಸ್ಕೃತಿ ಎಂಚಿನ ನಮ್ಮ ತುಳುನಾಡದ ಕಥೆ ಎಂಚಿನ ಒಂದು ಗೊತ್ತಿ ಪೋಡಾತು ಐಕೋಸ್ಕರ ಇನ್ನು ದಾನಾತನ ಬಂಡ ಬಂದುಲೆ ದುಂಬು ಜಾತಕ ತೂದು ಮದ್ಮೆ ಮಲ್ತೊಂದಿತ್ತ ನಮ್ಮ ಜಾತಕ ತೂದು ಮದ್ಮೆ ಮಲ್ತೊಂದಿತ್ತ ಜಾತಕ ಸೇರಿದಾಂಡ ಬಾರಿ ಮದ್ಮೆ ಹುಟ್ಟುವಾಗ ಜಾತಕ ಜೀವನದಲ್ಲಿ ನಾಟಕ ಸತ್ತ ಮೇಲೆ ಸೂತಕ ನನ್ನತ್ತ ಕಾಲ ಓಡಿಗೆ ಬೈದನು ಬಂಡ ನನ್ನತ್ತ ಮದ್ಮೇಲೆ ಒಂದು 5 ವರ್ಷ ಹೊಡೆದು ಬಕ್ಕ ಜಾತಕ ತೂದತ್ತು ಮೆಡಿಕಲ್ ರಿಪೋರ್ಟ್ ಇದು ಆಣು ಪಣ್ಣನ ಸೆಟ್ ಆಪಣಂಚಿನ ಕಾಲ ಬರ್ಪುಂಡು ದಾಯ ಪಣ್ಣದಾಂಡ ಬಿಸ್ಕಾಸ್ ಆಫ್ ಜಂಕ್ ಫುಡ್. ನಮ್ಮ ಹಿರಿಯಕಲು ಒಂಜಿ ಅಜ್ಜಿ ಇಲ್ಲಿತ್ತೇರಂದಾಂಡ ಒಂಜಿ ಡಾಕ್ಟರ್ ಇತ್ತನ ಫಲ ಇತ್ತುಂಡು ದಾಯೇ ಪಾಲಗೆ ಏಪ ಉಸಾರಿಜಿಂದಾಂಡ್ಲ ದುಂಬುದಕಲು ತಿನಿಯರ್ಲ ಗುಡ್ಡೆಗೆ ಬೋಂದಿತ್ತೇರು ಕೊನೆಯರೆ ತಿಂದಿನ ಬುಡಿಯರ್ಲ ಗುಡ್ಡೆಗೆ ಬೋಂದಿತ್ತು ತೇಪಂಡ ಒಂಜಿ ಇಲ್ಲದ ಅಜ್ಜಿಗೆ ಗೊತ್ತಿತ್ತು ತಜಂಕ ಪಂಡದ ಅದ ಐನು ದಾಯೆ ತಿನ್ನೋಡು ಪತ್ರಡೆ ದಾಯೆ ತಿನ್ನೋಡು ಈ ಪೊರ್ತುಗು ಇನ್ನಿದಾನೆ ಆತನ ಪಂಡ ಆರ್ಡರ್ ಮಲ್ತಿ ಬೆಟ್ಟಿಗೆ ಪೂರ ಬರ್ಪುಂಡು ಮೂಲ ಇಪ್ಪುಣೆ ತಿನ್ನೊಂದಿತ್ತೇನೆ ನಮ್ಮ ಅಪ್ಪ ಇತ್ತದ ಹೊಸ ತಿಂಡಿ ಪ್ರಕಾರ ಅಪ್ಪ ಪಿಜ್ಜಾ ಕೊಂಚ ಎಡ್ಡೆ ಬುಧಾರದಿತ್ತೆ ಆ ಪಿಜ್ಜೆರೆ ಗೊತ್ತಿಪ್ಪ ಅಂದ್ಮೂಳು ಪಿಜ್ಜಾ ಉಂಡು ಈ ಆಹಾರ ಕ್ರಮದ್ದು ನಮ್ಮ ಆರೋಗ್ಯ ಸರಿಯಾವಡು ಬಣ್ಪುಣ ದೃಷ್ಟಿಡು ಆಟಿದ ಒಂಜಿ ದಿನ ನಾವು ಮಾತೆರ್ಲ ಪರಸ್ಪರ ಒಟ್ಟಿಗೆ ಸೇರಿದು ಪಾಲದ ಕೆತ್ತದ ಕಷಾಯ ಪುರ ಪರ್ದು ಬೊಕ ಇಂಚಿತ್ತನ ಪ್ರಕೃತಿಜನ್ಯ ವಸ್ತುಲೇನು ತಿನ್ನಂದಾಂಡ ಇಡೀ ವರ್ಷಗೂ ನಮ್ಮ ಒಂಜಿ ಜೀರ್ಣಾಂಗ ವ್ಯವಸ್ಥೆ ಸರಿ ಇರ್ತದೆ. ಇಜಿನಾಡ ಪ್ರಯೋಜನ ಜೀವರಿ ಕೋಟ್ಯಾಧಿಪತಿ ಐತರದನಿ ಕಾರ್ಯಕ್ರಮ ಅದು ಪೋನಗ ಮಾರ್ಗದ ಬರಿತ ಡೇರೆಡಿತ್ತನ ಜಲ್ಲಿ ಗುದ್ದುನ ಫ್ಯಾಮಿಲಿನ ತೂದು ಡ್ರೈವರ್ಡ ಬಂಡೆ 5 ನಿಮಿಷ ಉಂತಾಲ ಅಂದ 5 ನಿಮಿಷ ಉಂತಾದ ಮೆಕ್ಲೇನೆ ತೂದು ಇಲ್ಲಡೆ ಹೋದು ಫಸ್ಟ್ ಬೇಲೆ ಮಲ್ತನ ಹೆಂಚಿನ ಅಂದ ಬಂಡ ಪಿಸ್ತೂಲ್ದೆತ್ತು ಮಂಡೆಗೆ ಹಾಕೋದು ಕಾರಣದಾನೆ ಆ ಜನಕ್ಕೆ ತಿಂದನ ಜೀರ್ಣ ಹೊಂದಿಜ್ಜ ಎಂಕ ಈತ ಕೋಟಿ ಕಾಸು ಇತ್ತನ್ಲ ಈ ಡೇರಡಿ ಪುಣಾತ್ ಆ ಜೋಕುಳು ತಿನ್ಪುಣಾತ್ಲ ಎಂಕ ತಿನ್ಯರ ಪೂಜೆ ಎಂಡ ಕೋಟಿಗಟ್ಲೆ ಇತ್ತದ ದಾನೆ ಪ್ರಯೋಜನ ಪಂಡದು ಶೂಟ್ ಮಲ್ತಂದು ಸೂಸೈಡ್ ಮಾಡ್ತಾರೆ ಅಪಗ ನಮ್ಮ ಜೀವನಡು ಪ್ರಥಮ ಆದ್ಯತೆ ಹೋಗ್ಬಂಡ ಆರೋಗ್ಯ ಐಕ್ ಈ ಆಟಿ ತಿಂಗೊಳ್ಳು ಬಿನ್ನೇರು ಬರ್ಪುಣೆ ಬಿನ್ನೇರು ಪೋಪುಣೆ ಆಟಿ ತಿಂಗೊಳ್ಳು ಅಂತೆ ಬಡತನ ಜಾಸ್ತಿ ಬೊಕ ಕಂಡಬಟ್ಟೆ ರೋಗ ಬರ್ಪುಣ ಐಕೋಸ್ಕರ ಮಾರಿಗಿಡ್ಯಾರೆಲ್ಲ ಆಟಿ ಕಳೆಂಜಿ ಎಂದು ಬರೋಂತ ಇತ್ತವ ಪೂರ ದೂರ ಅದು ಐಕೋಸ್ಕರ ಇಂಚಿನ ದಿನ ತಾನೇ ನಮ್ಮ ಬಿನ್ನೇರನ್ನು ಜೋಕ್ಲೇನು ಪೂರ ಜೋಕ್ಲೇನು ಲೆತೊಂಬತ್ತಾರತ್ತವು ಮಸ್ತ್ ಖುಷಿ ಕೆಲವು ದಿಗಡಿ ಜೋಕ್ಲು ಬರ್ಪುಜ ಅವು ಪರೀಕ್ಷೆ ಉಂಟು ಅನ್ಪಿ ಎಂಕ ಹೋಮ್ವರ್ಕ್ ಉಂಡು ಎಂಕ ಪರೀಕ್ಷೆ ಉಂಟು ನಮ್ಮ ಜೀವನೋಡು ಮಾರ್ಕಡ್ ಜೋಕ್ಳಿಗೆ ಎಂದೊಂದುಲ್ಲ ಜೀವನೋಡು ಸೋತೊಂದುಲ್ಲ 15 ವರ್ಷದ ಆತ್ಮಹತ್ಯೆ ಚೂರಿ ಹೊಡೆದು 9ನೇ ತರಗತಿಯಲ್ಲಿ ಚೂರಿಯಿಂದ ಇರಿತ ಮಾರ್ಕು ಕಡಿಮೆ ಆದ್ದಕ್ಕೆ ಆತ್ಮಹತ್ಯೆ ಪ್ರೀತಿ ಪ್ರೇಮದಲ್ಲಿ ಸೋತದ್ದಕ್ಕೆ ಆತ್ಮಹತ್ಯೆ ನುಪುರ ದಾಯ ಒಂದುಂಡು ಅವಾಗ ಶಾಲೆಗೆ ಸೇರ್ಸಾಯ್ಬಿಟ್ಟಿಗೆ ಸಂಸ್ಕಾರ ತಿಕ್ಕೊಂಡ ಶಾಲೆಗೆ ಸೇರ್ಸಾಯ್ಬಿಟ್ಟಿಗೆ ಸಿಕ್ಕುನೆ ಸಿಲೆಬಸ್ ಮಾತ್ರ 1ನೇ ಪುಳಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಳಕೇಸಿ ಕುಂಡೆತ್ತಿ ಹೋದ ಐನ್ ಮಾರ ಜೀವನ ಶಿಕ್ಷಣ ನಂಗೆ ಕೊರು ಐಕೋಸ್ಕರ ಇನಿ ಆಟಿ ಕೂಟಾಡು ನಮ್ಮ ಮುಲ್ಪದ ಗುರುಕುಲು ಕಲಿವರ್ಸಲ ಎತ್ತಿತ್ತೇರಿ ಭಾರಿ ಅಡ್ಡೆ ಸಭೆ ಮುಲ್ಪದ ಸಜ್ಜನ ಸಭೆ ಅಂದ ಬುಧಾರ್ನಿಕ್ ಬೊಕ ಒಟ್ರಾಸಿ ಸೇರ್ಬೇರು ಕರಿಮರಿಯಲ್ಲೋಡ ಎಂಕ್ಲು ಕಾರ್ಯಕ್ರಮಕ್ಕೆ ಪೋನಾಗ ರೋಡ್ ಬ್ಲಾಕ್ 400 ಜನ ಅವು ಸೇರ್ನ ವಿಷಯ ಪಂಡ ಬಜ್ಜಿ ಇಲ್ಯ ಬರ್ಸ ಗೊಂಜಿ ಚಡ್ಡಿ ಬೊಳ್ಳೋಗು ಬತ್ತದು ಕಣಿಟ್ಟೆ ಒಂಜಿ ಚಡ್ಡಿ ಬೊಳ್ಳೋಗು ಬತ್ತದು ಆ ಚಡ್ಡಿದಲ್ಲ ನೀರು ದಿಂಜಿದ ಉಂಚಾದಿತ್ತು ಸೇರ್ನಕ್ಲು ಪಾತೇರಿ ಕೃಷ್ಣಪ್ಪಗೆ ಹುಷಾರಿಜ್ಜಾಂಡಿಗೆ ಕೃಷ್ಣಪ್ಪೆ ಬಿನಿಲಾಯ್ತಿಪ್ಪ
ಆ ಸಭೆಟ್ಟು ಕೃಷ್ಣಪ್ಪಣ್ಣನ ಜೋಸ್ತಿ ಇತ್ತೀರು ಅವ್ರು ಬಂಡೇರು ಕೃಷ್ಣಪ್ಪನ ಬಗ್ಗೆ ಎಂಕ ಗೊತ್ತಿತ್ತು ನಾ ಅದು ನಿಕ್ಲೆ ಗೊತ್ತಿಜ್ಜಿ ಕೃಷ್ಣಪ್ಪಡ ಅಂಚಿನ ಚಡ್ಡಿ ಇಜ್ಜಿ ಅವಾಗ ರಾಮಯ್ಯ ದೀಪವಾಗ ಕೈಕಾರ ದಪ್ಪ ಅಪ್ಪನ ಸಿಕ್ಕಿತ್ತನಿಗೆ ಚಡ್ಡಿಲ್ಲ ದಪ್ಪಂಡು ರಾಮಯ್ಯ ಎಂದು ಅಂಡಿ ಆತನವರಿ ಹುಡುಗಿ ನೇಲೆ ಕೋಲ್ದೆತ್ತೊಂಡೆ ಕುಟ್ಟಿ ಚಡ್ಡಿ ಬೋ ಆತನೇಟ ಪೊಕ್ಕಡೆ ಅರ್ಕಾಟ ಮಾಡೋದು ಅದಕ್ಕೋಸ್ಕರ ದೇವರ ನಂಗೆ ಅವಕಾಶ ಕೊಡ್ತೀರಿ ದೇವರು ದೇವರನ ಸ್ವರೂಪನೇ ಬೇತೆ ದೇವರ ಭಂಗ ಕೊರ್ಪುಣಾರು ಪಂಡದು ನಮ್ಮ ಕೆರೆಪ್ಪೆರ್ನೆ ಬಲ್ಲಿ ದೇವರ ನಿಜವಾದ ಭಂಗ ಕೊರ್ಪುಣಾರ ಹತ್ತು ಇತ್ತೆ ಮುಳು ಬಯ್ಯದ ಕಾಪಿಗೆ ಕೆರೆಂಗದ ಪೋಡಿ ಕೊರಿ ಏರ್ನಾಂಡ ಗ್ಯಾಸ್ಟ್ರಿಕ್ ಇತ್ತನೇ ದೂರಡ್ದೆ ಕೈ ಮುಗಿಯೋ ಕರಿ ಸರ್ತಿ ನಾನು ತಿಂದದು ಇಡೀ ರಾತ್ರಿ ಜಪ್ಪೆರ ಬಿಡ್ತಿದ್ಯಾ ನಾನು ಬಾಕಿ ತಕ್ಕೊಂಜಿ ರಡ್ಡ ನಾಲ ತಿನ್ನೋಡು ಇಂದು ಪೋದು 25 ಕೈ ಪಾಡದು ಕೆರೆಂಗದ ಪೋಡಿ ತಿಂದದು ಮಣದನಿ ಬಂಜಿಯರ್ ಕರ್ಂದ ವಾದೆ ಓ ಶ್ರೀಮಂತ ರಾಜಗುಳಿಗ ವಾ ಜನ್ಮದ ಪಾಪಗೋಸ್ಕರ ಇಂಕಿ ಶಿಕ್ಷಕ ದೇವರದಲ್ಲವತ್ತು ಪಂಪುಡು ಗಾಳಿ ಹೊಡೆದೇರ ಕತ್ತಲೆ ಐಕನ ಅರಮಾನಿ ಅನ್ಪುಣ ಒಂಜಿ ಯೋಚನೆ ಮಲ್ಪೊಡು ನನತ ಜೋಕುಲು ಬದುಕದ ಕಂಡ ಯಾವು ನನತ ಜೋಕುಲಿಗೆ ಸಂಸ್ಕಾರ ಅಗತ್ಯ ಲೇಬಂಡ ಆಪುಣಂಚಿನ ಘಟನೆ ಒಂಜಿ ದಿನತ್ತ ನ್ಯೂಸ್ ತೂಲೆ ನಿಖಿಲ್ ಇಂದು ಪೂರ ದಾಯ ಅವನುಂಡು ಅದಕ್ಕೋಸ್ಕರ ಇಂಚಿತ್ತನ ಆಟಿ ಕೂಟ ಪೂರ ಮಲ್ತದು ಆಯ್ನಾತ ನಮ್ಮ ಇಲ್ಲಲ್ಲಿ ಬಿನ್ನೇರಿನಲ್ಲಿ ಎತ್ತದು ಕೆಲವದಕ್ಲೆ ಬಿನ್ನೇರು ಬತ್ತನಲ್ಲ ಬುಜಿತ್ತೆ ದುಮ್ಮದ ಕಾಲೋಡು ಬಿನ್ನೇರು ಅವರ್ಯಾಗ ಫೋನ್ ಬತ್ತನಿಗೆ 30 ತಾರೀಕಿಗೆ 2ನೇ ತಾರೀಕಿಗೆ ಎಂಕ್ಲು 16 ಜನ ಬಿನ್ನೇರು ಬರೋದಿಲ್ಲ ಫೋನು ತಿರ್ತದಿ ಇದು ಬೊಡೆದಿರ ಬಂಡಿಂದ 16 ಜನ ಬರ್ಪೇರಿಗೆ ಎಲ್ಲ ಬರಡು ಎಂಜಿನ ಬರಡು ಬರಡು ಈ ಸೆಟ್ 250 ರೂಪಾಯಿ ಇಜ್ಜೆಂಡ 16 ಜನ ಬತ್ತೇರಂಡ ಖರ್ಚೇತುಂಡು ಆಲೋಚನೆ ಮಲ್ ಅಕ್ಲಿಗೆ ಮೀನ ಆವಡು ಬಂಗುಡೆ ಆವಡು ಅಂಜಾಲ್ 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 ಆವಡು ಅಂಜಾಲು ಬೊಕ್ಕ ಲಾಸ್ಟ್ ಒಂಚೂರು ಮಂಜಾಲ್ ಮಂಜಾಲ್ ಇಂದು ಪೂರ ಆವಡು ಎನ್ನಡ ಕಾಸಿಜ್ಜಿ ಯಾಂದಲ ಸಾಲದೆತ್ತದು ಬಿನ್ನೇರನ್ನು ಸಾಂಕುಜಿದ್ ಆಯ್ತಾ ಒಡಲ್ಲ ವ್ಯವಸ್ಥೆ ಅನ್ಕೊಂಡ್ರಿ ಕಂಡಾನಿ ಬಡ್ದಿ ಬಂಡಲ್ ಇತ್ತೆ ಬತ್ತಿರತ್ತ ಇಜ್ಜತ್ತ ಬತ್ತಿಜಿರತ್ತ ಮಂಡ ಚಂಕು ಇರ್ ರಾನ್ ಲಿಂಬೆದ ಬಳ್ಳಿ ಕಾಲ್ಗಿಲ್ಲ ಸಕ್ಕರೆ ಬತ್ತೊಂಬಲ್ಲ ಎಂಕ್ಲೊಂಜಿ ಪ್ಲಾನ್ ಮಲ್ಪುಗ ಅಕ್ಲು ಬತ್ತಿ ಬೆಟ್ಟಗೆ ತಡಿಪೇರ ಸುರು ಮಲ್ಪುಗ ಸಾರಿ ಈ 16 ಬಿನ್ನೇರು 2ನೇ ತಾರೀಕು ದಾನಿ ಬತ್ತು ಸೋಪಡು ಕುಳ್ಳುದೇರು ಸರ್ಬತ್ ರೆಡಿ ಆತಂದು ಸರ್ಬತ್ ಕೊರ್ಪುಣ ವಿಷಯಡು ಕಂಡನಿ ಬಡಿದಿಗೆ ಲಡಾಯಿ ಶುರು ಲಾಡಾಯಿ ಶುರು ಅನ್ನಾಗ ಕಂಡನಿದೆತ್ತು ಬಡಿದಿನ ಕೆಪ್ಪೆಗೊಂಜಿ ಚಾಟ ಅಲ್ಲದಿ ಬೋಡೆದಿ ಸೀದ ಅಟ್ಟಿಲ್ ತಗೊಂಡಿಗೆ ಪೋಯಿನಿ ಚಪಾತಿ ಲಾಟನ ಲಟ್ಟನಿಗೆ ಕೊಡೋದು ನಡು ನೆತ್ತಿಗೊಂಜಿ ಠಾಯ್ಯ ಇತ್ತೆ ಬಿನ್ನೇರೆಗ ನಾನು ಇತ್ತೆ ಸೇಮಾಯ್ದ ಮಣ್ಣೆ ಬಿನಿ ದಕ್ಕೊಂಡೇರ್ರ ಎಂಕಲ್ನ ಮಂಡೆ ಭಾಗ ಆಪ ಹೊರ ಪೋಯಿಂದ ಅರ್ಧ ಲೋಟೆ ನು ಪರದು ಸೀದಾ ಪೋಯಿ ಸೀದಾ ಪೋದ ಪುಣ್ಯ ನನ್ನ ಸಮಾಧಾನ ಬಡದಿನ ಲೆತ್ತೆ ಪದ್ಯ ಅನ್ಪುಣ ಮರ್ಲಿತ್ತ ದಾನೇ ಪುಣ್ಯ ನಿನ್ನ ಮನಸ್ಸಿಂಕ್ ತೆರಿಯಂದೆ ಪೋವ ಮನಸ್ಸಿಂಕ್ ತೆರಿಯಂದೆ ಪೋವ ಆಸೆ ದೀವು ಈ ಕಾಪೂಲ ಪಿಂಗಾರ ಪೂವ ಕಾಪೂಲ ಪಿಂಗಾರ ಪೂವ